ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ ಇನ್ಸ್ಟೆಂಟ್ ಆದ ರವೆ ಇಡ್ಲಿ ಇಂಚ ಮನ್ಪುನು ತೂಕ ಮೂಲು ಒಂಜಿ ಬನ್ನಲೆಗ್ ಒಂಜಿ 2 ಚಮಚದಾತ ಎಣ್ಣೆ ಪಾಡೊಂದೆ. ಎಣ್ಣೆ ಶೋಕು ಬೆಚ್ಚಾಯ್ಬೋಕನಿಕ್ಕೇನು ದಾಸೆಮಿ, ಕಡ್ಲೆ ಸಲಾಯಿ, ಉರ್ದು ಸಲಾಯಿ ಬೊಕ್ಕ ನೆಸಲ್ ತಪ್ಪು ಬೊಕ್ಕ ಇಲ್ಲಿ ಕಟ್ ಮಾಡ್ತೀನಿ ಒಂಜಿ 2 ಕಾಯಿ ಮೆಣಸಿನ ಪಾಡೊಂದುಲ್ಲೆ. ನಿಕ್ಲು ಏರಂಡಲ್ಲ ಗೀತಾ ಕಿಚನ್ ಚಾನಲ್ ಹೊಸತ್ತು ತೂಪುನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾರಡ ನಮ್ಮ ಮಲ್ತಿನಿಡಿ ನಿಕ್ಲಿ ಬರ್ಪುಡು. ಇದು ಉರ್ದು ಸಲಾಯ್ದೊಟ್ಟಿಗೆ ಏನು ಕಡಲೆ ಸಲಾಯಿ ಪಾಡೊಂದುಜಿ ಅಂಡ್ ಇಜ್ಜಿನ ಏನು ಕಡಲೆ ಸಲಾಯಿ ಪಾಡೊಂದುಜಿ ನಿಕ್ಲು ಕಡಲೆ ಸಲಾಯಿ ಪಾಡೊಂದುಲಿ ಬೊಕ್ಕ ನೆಸಲ್ ತಪ್ಪುಲ ಕಾಯಿ ಮುಂಚಿಲ ಏನು 2 ಕಾಯಿ ಮುಂಚಿ ಪಾಡ್ದು ಜಾಸ್ತಿ ಖಾರ ಬುಡ್ಚಿಂದು ಬೊಕ್ಕ ನೆಕ್ ಒಂಜಿ ಲೋಟೆದಾತೆ ಏನು ಬಾಂಬೆ ರವದೆ ತೊಂದೆ. ಇದೇನು ಒಂಚೂರು ಗ್ಯಾಸ್ ಮೆಲ್ಲದಿದ್ದು ಒಂಚೂರು 2 ಸೆಕೆಂಡ್ ಪೊತ್ತುಂಡೆ ಅವು ಜಾಸ್ತಿ ನಮ್ಮ ರವನ್ ಪೊತ್ತೆ ಅಂದಂಡ ಅವು ಜಾಸ್ತಿ ನೀರನ್ನು ಒಯ್ತುಂಡು ಅಪ್ಪಾಗ ಇಡ್ಲಿ ಗಟ್ಟಿ ಆಪನ ಚಾನ್ಸ್ ಉಂಡು. ಬೊಕ್ಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ. ಕೆಲವರು ಕ್ಯಾರೆಟ್ ದಾಲ ಪಾಡ್ಬೇರಿ ಆನ್ ದಾಲ ಪಾಡ್ದು ಏನು ಸಿಂಪಲ್ ಅದು ಮಂತು ತೋಜ ಒಂದುಲ್ಲೆ. ಇತ್ತೆಂದು ಚೌಲಿ ಎರೆದೀತೆ ಪೂರ ಚೌಲಿ ಅವಡು ಅಪ್ಪಾಗ ನಮ್ಮ ಒಂಜಿ ರುಚಿಗೆ ಏತ್ ಬೋಡು ಆತು ಉಪ್ಪು ಪಾಡೋನು ಬೊಕ್ಕ ಏತ್ ಬಾಂಬೆ ರವದೆ ತೊಂದು ಆತೆ ಕೊಜಪ್ಪುನು ಪಾಡು ಲೈಕ್ ಕೊಜಪ್ಪುನು ಪಾಡಿದ್ದು ಆಯ್ ಬೊಕ್ಕ ಶೋಕ್ ಮಂತವ್ರ ಮಿಕ್ಸ್ ಮಲ್ಪೊಡು. ಇದು ನಮ್ಮ ಇಡ್ಲಿಗೆ ಏತ್ ಬಂದ ಗಟ್ಟಿ ರೆಡಿ ಮನ್ಪೋತ ಆತು ಬಂದ ಆಯ್ನ ಆತು ಗಟ್ಟಿ ಅವಡು ಇತ್ತೆಂದು ಮಸ್ತ್ ಗಟ್ಟಿ ಆತು ಕೊಂಚ ಅರ್ಧ ಗ್ಲಾಸ್ದಾತು ನೀರು ಪಾಡೋಣ ಅಂಡ್ ಒರಾನೆ ನೀರು ಪಾಡಿನ ಬಿಡ್ಚಿ ಚೂರೆ ಕಲಪುನಾಗ ನೀರು ಪಾಡ್ಗ ನಿಕ್ಲಿಗೆ ಏನಂಡಲ್ಲ ಗೀತೆ ಕಿಚನ್ ಮಲ್ತಿನ ಇಡ್ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ. ಇದು ರವೆ ಇಡ್ಲಿ ಜೋಕ್ಲಿಗೆ ಡಬ್ಬೆಗ್ಲ ಕಟ್ಟೋದು ಕೊರೊಲಿ ಬೊಕ್ಕೊಂದು ತಾರಾಯ್ದ ಚಟ್ನಿ ತೊಟ್ಟಿಗೆಲ್ಲ ಶೋಕ್ ಹಾಪುಂಡು ಕೊಜಪ್ಪು ತೊಟ್ಟಿಗೆಲ್ಲ ಶೋಕ್ ಹಾಪುಂಡು. ಇತ್ತೆಂಚೂರು ನೀರು ಪಾಡ್ದು ಶೋಕ್ ಮಂತ್ ಕಲತ್ತದು ಒಂಜಿ 5 ನಿಮಿಷ 10 ನಿಮಿಷ ಬಿಡೋಡು ದಾಯಪಂಡ ಕೊಜಪ್ಪುಡು ಅವು ರವೆ ಶೋಕ್ ಅರಳೋಡು ಐಕ್ಕೋಸ್ಕರ ಬೊಕ್ಕ ಬಂದೋನು ಜಾಸ್ತಿ ನೀರು ಮನ್ಪೊಚ್ಚಿ ಗಟ್ಟಿ ಎಪ್ಪಾಡು. ಇದು ಈ ತಾಯಿನೇ ಯಾವು ನನ್ನ ಮುಚ್ಚಲ ಮುಚ್ಚಿದು ಒಂಜಿ 10 ನಿಮಿಷ ಬುಡ್ಕ ಇದನ್ನು 10 ನಿಮಿಷ ಆಂಡು ನಮಕ್ ಬೋಡ್ತಿನ ಬಂದ ಅಂತೂ ರೆಡಿ ಆಂಡು ರವತ್ತ. ಇತ್ತೆನಿಕ್ಕೆ ಚಿಟಿಕೆದಾತು ಸೋಡಾ ಪುಡಿ ಪಾಡೊಂದುಲ್ಲೇನು ಅಡಿಗೆ ಸೋಡಾ ಬೇತದಾಲ ಪಾಡು ಜಾಸ್ತಿ ಪಾಡುಜಿ ಅಡಿಗೆ ಸೋಡಾ ಐದೊಕ್ಕ ಅಡಿಗೆ ಸೋಡಾ ಪಾಡ್ದೆ ಒಂಚೂರು ಮಿಕ್ಸ್ ಮಲ್ಪೊಡು. ಇತ್ತೆಂದು ಇಡ್ಲಿ ಬೇಯ್ಪವನ ತೊಂದೊರುಡು ಸ್ಟ್ಯಾಂಡ್ಗ್ಲೈತ ನೀರು ಅಂದು ನೆಯ್ತ ಚಿನ್ನ ಎಣ್ಣೆ ಪಸೆ ಪಾಡ್ದು ರೆಡಿ ಮಂತು ದೀತೇನು ಯಾನು ಒಂಚೂರು ನೆಯ್ಯೇ ಮುಟ್ಟದೆ. ಇದು ಒಂಜಿ ಲೋಟ ಬಾಂಬೆ ರವಡು ಎನ್ಮ ಇಡ್ಲಿ ಮಲ್ಪೊಲಿ ಅವರ ಕಾಂಡೆ ಚಾಕ್ ದಾಲ ಇಜ್ಜನ್ನಪ್ಪ ಒಂದೇನು ಪೂರ ಅವರ ಮನ್ಪೋಲೆ ಐಕ್ ಈ ವಿಡಿಯೋ ಮನ್ ತೋಜ ಒಂದುಲ್ಲೇನು ಒಂಜಿ 10 ನಿಮಿಷ ಬೇಯ್ತುಂಡ ವೆಚ್ಚ ಬೇಯೋಡು ಒಂದು ದಾಲ ಇಜ್ಜಿಂದು. ಇತ್ತೆ ತೊಂದೊರಡು ನೀರು ಬೆಚ್ಚಾತಂದು ಮುಚ್ಚಲ ಮುಚ್ಚಿದು ಒಂಜಿ 10 ನಿಮಿಷ ಬೇಯ್ಪಾಗ ಒಂಜಿ 10 ನಿಮಿಷ ಆತುಂಡು ನಮ್ಮ ರವೆ ಇಡ್ಲಿಲ ರೆಡಿ ಆತುಂಡು. ಇದು ಬೆಚ್ಚಂಡು ಐಕೊಂದು ಚಮಚೋಡು ದೆತ್ತೊಂದುಲ್ಲೇನು ನಿಕ್ಲು ತೂವೊಂದುಲ್ಲ ಏತು ಶೋಕು ಲಕ್ಕೊಂದುಂಡುಂದವು. ಇದು ಬಯ್ಯ ಮುಟ್ಟ ನಿಕ್ಲು ಇಡ್ಲಿ ತೀಯರಡಲ್ಲ ಗಟ್ಟಿ ಆಪುಜಿ ಅಂಚೆನೆ ಎಪ್ಪುಂಡು ಸಾಫ್ಟ್ ಆದೆ. ಇತ್ತಂದು ಇಡ್ಲಿ ಏತು ಸಾಫ್ಟ್ ಉಂಡು ನಾನು ನಿಕ್ಲು ಒಂದು ಚಮಚೋಡು ದೆತ್ತು ತೋಜ ಒಂದುಲ್ಲೆ ತುಯ್ಯರತ್ತ ನಾನು ಇನ್ಸ್ಟೆಂಟ್ ಆದ ಇಂಚ ರವೆ ಇಡ್ಲಿ ಮಂತೆ ಅಂದು ಈ ವಿಡಿಯೋನು ನಿಕ್ಲು ತೂಯ್ನೆಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು ಕೂಡ.